ಅಕಲ ಒಂಜಿ 2-3 ವರ್ಷೋಡು ಮಸ್ತ್ ಮಡ್ಲುಗೋಸ್ಕರ ಮಸ್ತ್ ಪ್ರಯತ್ನ ಮಲ್ದೆರ್ ಇಲ್ಲದಕ್ಲ ಬಾರಿ ಪ್ರಯತ್ನ ಮಲ್ದಿತ್ತೇರು ಈ ಸತಿ ಚಾಂಪಿಯನ್ ಆತೇರು ಅಕ್ಲೆಗ್ ಎಂಗ್ಲು ಅಭಿನಂದನೆ ಮಾಡೋದು ಮುಂಜಿ ವರ್ಷ ಪಾರ್ಯ 42 ಮೆಡ್ಲು ಜೊತೆಟ್ಟೆ ಮಲ್ತ ಅದೊಂಜಿ ಖುಷಿ ಮುಕ್ಲ ಈ ಸತಿ ಅವೇ ಪರ್ಫಾರ್ಮೆನ್ಸ್ ಅಂತ ಕೊರುವೇರನ್ನು ತೂಡು ಈ ಸರ್ತಿ ಸುರುಳುದು ಬಕ್ಕಲ ಮಾತೆರ್ಲ ಒಂಜಿ ಪೋಯ ವರ್ಷ ಉಂಡ ಒಂಜಿ ಹೆಂಗ್ ಡಾಮಿನೆನ್ಸ್ ಇತ್ತದ ಮಾತೆರೆಗ್ಲ ಒಂಜಿ ಒಂಜ ನಾರಾವಿ ಈಜಿ ನನ್ನ ಬೋಳಾರವ ಅನ್ಪುನ ಈ ಸರ್ತಿ ಅಂಚೆ ಇಜ್ಜಿ ಏರ್ ಹಾಕುವೇರು ಪಂಡ್ರ ಸಾಧ್ಯತೆ ಕಾಂತಾಬಾರ ಕರೆಕ್ಟ್ ಬತ್ತನ ನಾರಾವಿ ರಕ್ಷಿತ್ ಜೈನ್ರ ನೆರ್ಲೆಗೆ 5ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಕೊಟ್ಟೋಡು ಅಡ್ಡಪಾಲಾಯದ ವಿಭಾಗಡು 1ನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸಪುತ್ರ ತೋನಿಪಿನ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ವೀಕ್ಷಕರ ನಮ್ಮೈನಿ ನಾರಾವಿಡುಲ್ಲ ನಾರಾವಿ ರಕ್ಷಿತ್ ಯುವರಾಜೇಂದ್ರನ ಇಲ್ಲಗ ಬೈದ ಮುರಣ ಬಗಿನ ಕಂಬಳಡ್ ಅಡ್ಡಪಲದ ವಿಭಾಗಡ್ ರನ್ನರ್ ಅಪ್ ಪಂಡ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಟೀಮುಡು 2ನೇ ಸ್ಥಾನಡುಲ್ಲೇರ ನಾರಾವಿ ರಕ್ಷಿತ್ ಯುವರಾಜೇಂದ್ರ ಇಲ್ಲಗ ಬೈದ ಹೈಕೋರ್ಟ್ ವಕೀಲರ್ಲ ಸರ್ ನಮಸ್ಕಾರ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ವಯಸ್ಸಪುತ್ರದ ಮಾತಾ ಕಂಬಳ ಅಭಿಮಾನಿಗಳೆಲ್ಲ ಎನ್ನ ಸೊಲ್ಮೇಲು ಸರ್ ಅಭಿನಂದನೆಲು. ಈ ಸರ್ತಿ ರನ್ನರ್ ಅಪ್ ಆಯ್ಯರು ಪೋಯ್ ಸರ್ತಿ ಚಾಂಪಿಯನ್ ಆದಿತ್ತರು ಎಂಚೆ ಇತ್ತುಂಡು ಈ ಸರ್ತಿ ಒಂಜಿ ಸೀಸನ್ ಪ್ರಥಮವಾದ ಎಂಗ್ಲೆಗ್ ಈ ವರ್ಷದ ಕೂಟಾಡು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಾಯ ಮಾಡ್ತಿರ ಮಾತ ಕಂಬಳ ಅಭಿಮಾನಿಗಳಿಗೆ ತಂಡದ ಅಕ್ಲೆಗ್ ಸುರುತ ಸೊಲ್ಮೇಲೆ ಪಂಡ್ರ ಇಷ್ಟಪಡೋದಲ್ಲೇ ಈ ಸರ್ತಿ ಸೀಸನ್ ಸ್ಟಾರ್ಟಿಂಗ್ ಹಿಡಿದು ಹೆಂಗೆಲ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆನೇ ಇತ್ತಂಡು ಒಂತ ಹೆಂಗೆಲ್ಲ 2 ಕುದಿ ಪ್ರಾಕ್ಟೀಸ್ ಸೆಷನ್ಸ್ ಅಂತೆ ಕಡಿಮೆ ಮಾಡಿದ ಎಂಗ್ಲಿಗೆ ತೋಜೋದುಂಡು ಕರ್ಣನ ಒಂಚೂರು ಪರ್ಫಾರ್ಮೆನ್ಸ್ ಒಂಚೂರು ಈ ಸರ್ತಿ ಸ್ಟಾರ್ಟಿಂಗ್ ಒಂಚೂರು ಹೆಲ್ತ್ ಅದನ್ನ ಎಂಗ್ಲಿಗೆಲ್ಲ ಗೊತ್ತಾಯ್ಜಿ ಹೆಲ್ತ್ ಕೈಕೊಂಡು ಆಗ ಒಂದು ಬಾರಿ ಸೂಕ್ಷ್ಮ ಶರೀರ ಒಂತ ಹೀಟ್ ಆನ್ಲಾಗ ಪಾರ್ನ ಪರ್ಫಾರ್ಮೆನ್ಸ್ ಡೇನ ಕಮ್ಮಿ ಆಗ್ಬೋದು ಬಾಬುರೊಟ್ಟಿಗೆ ಪಾರ ಆತ ಸುಲಭ ಇಜ್ಜಿ ಅಂಚಾದಿಪ್ಪುನಾಗ ಪರ್ಫಾರ್ಮೆನ್ಸ್ ಕಮ್ಮಿ ಆದ ಹತ್ರ ಎಂಗ್ಲ ಅಂಚರ್ತಿ ಒಂಚೂರು ರೇಸ್ ದ ಟೈಮಿಂಗ್ಸ್ ಎಲ್ಲ ಕಮ್ಮಿ ಬರ್ತದೆ ಅಂಚಾದ ಎಂಗ್ಲ 2ನೇ ಸ್ಥಾನ ಬೊಕ್ಕಂಚಿನ ಬಂಡ ಈ ಸರ್ತಿ ಕಾಂಪಿಟೇಷನ್ ಇತ್ತು ಮಸ್ತ್ ಪೋಯ ವರ್ಷ ಚಾಂಪಿಯನ್ ಆಗಿತ್ತು ಇರುವ ಕಂಬಳಡ್ 14 ಮೆಡ್ಲ್ ಆಯ್ತು 17 ಫಸ್ಟ್ 2 ಸೆಕೆಂಡ್ ಆದಿತ್ತು 2 ಕಂಬಳಡ್ ಎ ಬಿ ಆದಿತ್ತು ಅನ್ಪಗ ರೇಸ್ ಬಾರಿ ಎಡ್ಡೆ ಇತ್ತು ಟಾಪ್ ಟೈಮಿಂಗ್ ಬಲ್ಲುದ ನೇರದ 30-11-20 ಅಂದ್ ಪುತ್ತೂರು ಪೂರ ಹೈಯೆಸ್ಟ್ ಟೈಮಿಂಗ್ ಅಂತಿತ್ತು ಎಡ್ಡೆ ಟೈಮಿಂಗ್ ಪಾದಿತ್ತು ಈ ಸತಿ ಅವೇ ಟೈಮಿಂಗ್ ಕಮ್ಮಿ ಆಡು ಓಕೆ ಈ ಸರ್ತಿ ಕಾಂಪಿಟೇಷನ್ಸ್ ಎಲ್ಲ ಪೋಯ್ ಸರ್ತಿ ಅಂಡ ಎಂಕ್ಲೆಲ್ಲ ಬೋಳರ ಟೀಮ್ಲ ಮಾತ್ರ ಕಾಂಪಿಟೇಷನ್ ಇತ್ತು ಬೋಳಿಯರ್ದಂತೆ ಪರ್ಫಾರ್ಮೆನ್ಸ್ ಅಪ್ಪ ಯಾಕಲ್ಲ ಏರು ಸರಿ ಕಟ್ಟಿಜ್ಜ ಅಂದ್ರೆ ಕಮ್ಮಿ ಇತ್ತು ಈ ಸರ್ತಿ ಸ್ಟಾರ್ಟಿಂಗ್ ಬೋಳಿಯಾರ್ ಅಂಜನೆ ದೊಡ್ಡ ಗೊತ್ತಾಗಲ್ಲ ಈ ಸರ್ತಿ ಅಡ್ಡಬಲ ಕರೆಕ್ಟ್ ಐದು ಬೊಕ್ಕ ದೊಡ್ಡ ಗೊತ್ತಾಗಲ್ಲ ಡಾಮಿನೆನ್ಸ್ ಅಂಡ್ ಐದು ಬೊಕ್ಕ ಮಿಡ್ಲ್ ಎಂಕ್ಲ ಚೂರು ಕರ್ನಾಟಕ ಕಂಬ್ಯಾಕ್ ಆಯ್ ಬೊಕ್ಕ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬರ್ತದೆ ಲಾಸ್ಟ್ ಗನ ಕೊಡಂತೆ ರೇಸ್ ಎಡ್ಡೆ ಐತಂದು ಬಟ್ ದೈತನ ಒಂದ್ ಟೈಮಿಂಗ್ಸ್ ಕಮ್ಮಿ ಆಡಂಗಲ್ಲ ಅಂಚ ಅದು ರನ್ನರ್ ಅಪ್ ಈ ಸರ್ತಿ ಅಲ್ಲ ಖುಷಿ ಉಂಡು ದಯವಂಡ ಎರ್ಲು ಪಾರ್ದ ಒಂದೇ ಕಮ್ಮಿ ಅಣ್ಣ ನೆಕ್ಸ್ಟ್ ಸರಿ ಮಲ್ಪಲ್ಲಿ ಬರ್ಬೋದು ನಮಕ್ ಕೊಂಜಿ ಉತ್ಸಾಹ ಉಂಡು ಅಂಚ ಅದು ಈ ಸರ್ತಿ ನೆಟ್ ರನ್ನರ್ ಅಪ್ ಅಂಡ್ ಫಸ್ಟ್ ಬತ್ತನೆಗ್ಲೆಲ್ಲ ಅಂಚೆ ನೀನು ಟಫ್ ಕಾಂಪಿಟೇಷನ್ ಕೊರ್ನೆಗ್ಲೆಲ್ಲ ಹಿಂಗೆ ಖುಷಿ ಉಂಡು ಅಕ್ಲೆ ಅಭಿನಂದನೆ ಎಲ್ಲ ಬಂದ್ಪಾದ ದಾದ ಕಲ್ತಾರ ಸರ್ ಮೇಯ್ನ್ ಅದು ಈ ಸರ್ತಿನ ಸೀಸನ್ ದಾದ ಕಲ್ತಾರ ಕಲ್ಪನೆ ಪಟ್ಟ ನಮ್ಮ ಒಂಜಿ ಏರ್ಲಿನ ಫಿಟ್ನೆಸ್ ಕರೆಕ್ಟ್ ಜೀವನ ನಮ್ಮ ಬೊಕ್ಕ ಟೀಮ್ ದಕ್ಲ ಮಾತೇನ ಸಹಕಾರ ಎಲ್ಲ ಬೋಡು ಇತ್ತಲ ದುಂಬುಡಕಲ ಉಂಡೆಂಗ್ಲೆ ಅಂಚೆ ದಾಲ ತೊಂದರೆ ಆಯ್ತು ಇತ್ತಿನಡೆ ನಿಗ್ಲೆ ಚಾಂಪಿಯನ್ ಅಂದ್ ಈ ಸರ್ತಿಲ ಅಂಚೆ ಮೋಸ್ಟ್ಲಿ ಅಂದ್ ಹೈಯೆಸ್ಟ್ ಮೆಡಲ್ ಆತನು ಹೈಯೆಸ್ಟ್ ಮೆಡಲ್ ಅಂದ್ ಏರ್ಲೆ ಹೈಯೆಸ್ಟ್ ಮೆಡಲ್ ಇತ್ತು ಪುದರ್ ಬೇತೆ ಕೊನೆ ಹತ್ರ ಎಂಗ್ಲಿಗೆ ಚಾಂಪಿಯನ್ಶಿಪ್ ಪುದರ್ ಬಾತ್ ಇತ್ತಿಜಿ ಬಟ್ ಬಾಬು ಕಂಟಿನ್ಯೂಸ್ 4 ವರ್ಷದ ಬೊಕ್ಕ ಚಾಂಪಿಯನ್ ಅಂದ್ರೆ ಈ ಸರ್ತಿಲ ಒಂತ ನೆಟ್ ಕಮ್ಮಿಡ್ 3ನೇ ಪ್ಲೇಸ್ ಇರಲ್ಲ ಆಡ್ದ ಹತ್ರ ಹತ್ತು ಎಂಗ್ಲದ ಹತ್ರ ನೀ ಮೆಡ್ಲ್ ಹೋಗ್ತಾ ಬಂಡ ಕರೆಕ್ಟ್ ಏರು ಬೋರ್ಡು ಎರ್ಲಿನ ಕರೆಕ್ಟ್ ತೂವ ನೋಡಿ ಎಂಕಲು ಜನಕ್ಕಳು ಬೋರ್ಡು ಗಿಡ್ಪುನಾಗ್ಲ ಕರೆಕ್ಟ್ ಗಿಡ್ತದ ಸರಿ ಆಪುಂಡು ಅಂಚ ಅದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೇರು 2-4 ವರ್ಷ ಹೊಡ್ದಕ್ಕ ಎಂಗ್ಲು ಬಾಬು ಬತ್ತ ಎಂಗ್ಲು 5 ವರ್ಷ ಅಂಡ್ ಒಟ್ಟು 72 ಮೆಡ್ಲ್ ಆಂಡಿತ್ ನೆಟ ಬಾಬುಗೆ 72 ಮೆಡ್ಲ್ ಆಂಡ್ ಆನೊಟ್ಟು ಕರ್ನಾಗ್ಲ ಸೇರ್ದು ಅಕಲ ವೇಜ್ ಓಡಿಡ್ 42 ಮೆಡ್ಲು ಅಲ್ಲ ಕರ್ನಾಗ 42 ಮೆಡ್ಲ್ ಬೇತೆ ವಾಯರ್ ತೊಟ್ಟಲ್ ಮೆಡ್ಲ್ ಆತಜಿ ಬಾಬುಲಾಗ ಕರ್ನೆಲ್ಲ ಮಾತಾಡ ಗಿಡ ಬಟ್ ಮೆಡ್ಲ್ ಆತಜಿ ಸ್ಪೀಡ್ ಇತ್ತನು ಬಟ್ ಮೆಡ್ಲ್ ಆತಜಿ ಬಾಬು ಬೇತೆ ಮೆಡ್ಲ್ ಆತನ ಅಂದ್ ಬಾಬುಗು ಬೇತಾರ ತೊಟ್ಟು ಮೆಡ್ಲ್ ಆತನು ಕರ್ನಾಗ ಆತಜಿ
ತಾಟೇನ್ ಪೂರ ತಾಟೆನ್ ಬಣ್ಣಪಗ ಬಾಬು ಕರ್ಣೆ ಬರಡು ದುಂಬು ಎಡ್ಮ ಮೆಡ್ಲು ತಾಟೆನ್ ಒಟ್ಟಿಗೆ ಆತಂದು ಕೊಡ್ಡಿಯನ್ನು ಪಾಡ್ದಿತ್ತ ಎರಡು ದುಂಬು ಕೊಡ್ಡಿಯನ್ನು ಪಾಡ್ದಿತ್ತ ಬೊಕ್ಕ ಹಿಂಗ ಅಪ್ಪು ತೀರ್ನೆ ಅಪ್ಪು ನೊಟ್ಟಿಗೆ ಮೆಡ್ಲು ಆತಂದು ಬೇಲಾಡಿ ಅಂದ ಅಪ್ಪು ಅವ್ಳ ನಮ್ಮನೇರು ಆಯ್ತು ಮೆಡ್ಲ್ ಆತಂದು JCB ಇತ್ತಿನ ಆಯ್ತು JCB ರಾಜೆ ಕಾಪು ಕಲ್ಯಾಣ ರಾಜೆ ಆಯ್ತೋಟು ಮೆಡ್ಲ್ ಆತಂದು ಅಂಚನೆ ಎಂಗ್ಲು ಒಂಜಿ 2 ಸತಿ ಬೇತೆ 2-3 ಸತಿ ಬೇತೆ ಏರು ಪಾಡ್ಯ ನಮ್ಮ ಕೊಡ್ಲಾಡಿದ ಕುಟ್ಟಿತ್ತಂದು ಐಕ್ ಮೆಡ್ಲಾಂಡ್ ಮೋರ್ಲ ಮೊನ್ನೆ ಇತ್ತಂದು ಐತೋಟು ಕೊಂಚ ಮೆಡ್ಲಾಂಡ್ ಈ ಸರ್ತಿ ಲಂಚೇನಿ 2-3 ಮೆಡ್ಲ್ ತತ್ತನ ಒಟ್ಟು ಏರು ಪಾಡ್ಯ ಒಂಜಿ ಬೋಳದ ಕಾಲೆ ಕೊರಿಯರ್ ಎಂಗ್ಲೆ ಪ್ರೀತಿ ಅಕ್ಲು ನಾಡಿಗೆ ಜಾನಿತ್ನೇರು ಎಂಗ್ಲು ಪಲಾಯಿಡ್ ಬಾಬುಗೆ ಮಾತ ಅಂದು ಅವು ಎಂಗ್ಲೆ ಸರಿಗಟ್ಟ ಆಯ್ಜಾನಿ ಪಾರ್ದಲು ಆನಿ ಸರಿಗಟ್ಟ ಆಯ್ಜವು ಕೆಲವು ಕರೆತ ಮಿತ್ಲ ಡಿಪೆಂಡ್ ಆದಿಪ್ಪುಂಡು ಎರ್ಲು ಎಂಚ ಪಾರ್ ಬಂದ ಆನಿಗ ಆಯ್ಜಿ ಐಡ್ದೊಕ್ಕ ಬೊಲ್ಲ ಒಂಜಿ ಕೌಡುರ್ದ ಬೊಲ್ಲ ಎತ್ತನು ಐನ ಪಾಡ್ಯ ಐತೋಟಗಲ್ ಆಯ್ಜಿ ಅಂಚ ಒಂತೆ ಮೆಡ್ಲ್ ಒಂತೆ ಕಮ್ಮಿ ಆತನು ಬಟ್ ರೇಸ್ ವಾಸ್ ಗುಡ್ ರೇಸ್ ಮಲ್ದೇರು ನೆಕ್ಸ್ಟ್ ಇಯರ್ ಒಂತೆ ಬೆಟರ್ ಪರ್ಫಾರ್ಮೆನ್ಸ್ ಕೊರ್ಪುನ ಬೆಟರ್ ತಯಾರಿ ಮಂತ ಒಂದು ಪರ್ಫಾರ್ಮೆನ್ಸ್ ಕೊರಡು ಅಂತ ಒಂಜಿ ಪ್ಲಾನ್ ಬಹುಮುಖ್ಯವಾದ ಚಾಂಪಿಯನ್ ಆಯಿನಾರು ಇರ್ನ ಸಾಧ್ಯೋಗಿ ಪನೋಲಿ ವೃತ್ತಿ ಮಿತ್ರ ಇರ್ಲಾರು ಇರುವೆಲ್ ದೊಡ್ಡ ಗೊತ್ತು ಧನಂಜಯ ಶೆಟ್ರು ಅಂಚ ಆರ್ ಪಂದ ಇರು ತೂಂದೆ ಬತ್ತಲ್ಲ ಜರ್ನಿ ಬಳ್ಳಡ್ ಕಟ್ಟೊಂದಿತ್ತಿರ ನಾವೆರಡು ಕೊಂಡಿ ಮೆಟ್ಲ ಒಂದಿಜ್ಜಂಡ ಅಕ್ಲೆಗ್ ಸುರು ಅಕ್ಲ ಇಲ್ಲಲು ದುಂಬುಡ್ದು ಅಕಲ ಏರು ಇತ್ತನ ಅಕ್ಲೆ ಅಕ್ಲ ಅಮ್ಮನ ಕೋಡಿಡ್ ಏರು ಕಟ್ಟದ ಅಕ್ಲೆ ಮೆಡ್ಲ್ ಮಲ್ದನ ಅಕ್ಲೆ ಎಂಗ್ ಬೊಕ್ಕ ಆರ ಏರು ಕಟ್ಟನಪ್ಪಾಗ ಎಂಗ್ಲನ ಏರು ಇತ್ತನಪ್ಪಾಗನಿ ಎಲ್ಲಿ ಎಲ್ಲಿ ಶುರು ಮಾಡ್ತೇರು ರಡ್ಡ್ ಕಂಜಿಲೇನ ಕೊನತ್ತು ಶುರು ಮಾಡ್ತಾರೆ ಅಪ್ಪ ಎಂಗ್ಲು ಒಟ್ಟಿಗೆ ಗಿಡ ಪುರ ಯಾನೆ ಪಾತೆರ್ದು ಪುರ ಶುರು ಕುದಿ ಮಲ್ಪನಾಗ ಪೋದು ಪುರ ಎಂಗ್ಲ ಇತ್ತ ಖುಷಿ ಆರ್ಲಂಜಿ ಅಪ್ಪ ಏರು ಕಟ್ಟದ ಎಂಗ್ಲು ಪಂಡ ಎಂಗ್ಲು 2016 ಹಿಡಿದು ಎಂಗ್ಲು ಫ್ರೆಂಡ್ಸ್ ಸ್ವಲ್ಪ ಬೆಂಗಳೂರು ಕಂಬಳಗೋಸ್ಕರ ಬಾರಿ ಬಂದ್ ಆರ್ಲ ಮಸ್ತ್ ಬೆಂತನ ರಾಜಶೇಖರ್ನ ಆಫೀಸ್ ಅಡ್ವೊಕೇಟ್ ರಾಜಶೇಖರ್ನ ಆಫೀಸ್ ಇಪ್ಪನಾಗ ಮಸ್ತ್ ಬೇಲೆ ಮಾಡ್ತಾರ ಸೊ ದುಂಬುಡ್ದಕ್ಕಲ್ಲ ಎಂಗ್ಲು ಅಲ್ಲಿ ಕೋರ್ಟ್ ಇಪ್ಪನಾಗ ಒಟ್ಟಿಗೆ ಪಾತೆರ ಒಂದು ಕುಲ್ಲೊಂದು ಹೂವು ಏರು ಸುಮಾರು ಕಂಬಳದನೆ ಪಾತೆರನ ಜಾಸ್ತಿ ಏರು ಮಲ್ತೇರು ನಾರಡ್ ಮಲ್ತೇರು ಬಲ್ಲೂಡು ಮಲ್ತೇರು ಅದೆಲ್ಲ ಮೆಡ್ಲ ಒಂದಿತ್ತು ದೇವಂಡ ಕರೆಕ್ಟ್ ಏರು ಬೋರ್ಡು ಆಸೆ ಅಂದ್ ಬಲ್ಲೂಡು ನಾರಡ್ ಮೆಡ್ಲು ಮಲ್ಪರ ಸುಲಭ ಹೆಜ್ಜೆ ಎಡ್ಡೇರುನು ಫಲ ಹಿಡಿದಿ ಅವು ಎಡ್ಡೇರು ಮಂಜು ಏರು ಪಂಡ ದುಂಬುಡ್ದಕ್ಕಲ್ಲ ಎಡ್ಡೆ ಪಾರ ನಿಂತನೇರು ಪಲಾಯಿಗಳ ಶುರು ಎಂಗುಲೆ ಐನೋರ ಬಂಗಾಡಿ ಕಂಪ್ಲೇಂಟ್ ಅವರ ಪಲಾಯಿಡ್ ಎಂಚ ಪಾರನು ತೂತು ನೆಂಗು ಎಂಗ್ಲ ಟೆಂಟೆಡ್ ಇತ್ತು ನಪ್ಪಗೇರು ಆನಿ ಬಂಗಾಡಿ ಅನೀಶ್ ಕುಮಾರ್ ಜೈನ್ ರಾನ ಪುದಾಡಿಪುನಾಗ ನಾರಡ್ಗೆ ಸೋತು ಬೊಕ್ಕರ ಪಲಾಯಿಡ್ ಶೋಕ್ ಪಾರ್ದಿತ್ತನು ಅಂಚ ಈ ಸರ್ತಿ ಇನ್ನು ಶುರುಕೆ ಲಾಸ್ಟ್ ಇಯರ್ ಲಾಸ್ಟ್ ಕಂಬಳ ಫಲಾಯಿದಿ ಇತ್ತೇರು ಬೈಂದೂರು ಕಂಬಳಾಡು ಆನಿ ಮೊಕ್ಲೆ ಈ ಜೋಡಿ ಅಪ್ಪ ಬಾರಿ ಪಾರೋದಿತ್ತ ಆನಿ ಹಾಕದಿತ್ತನು ಬಟ್ ಈ ಸರ್ತಿ ಐಕೆ ಎಡ್ಡೆ ಏರು ಮಲ್ತೇರು ಎಡ್ಡೆ ಮೆಡ್ಲ ಎಡ್ಡೆ ಟೈಮಿಂಗ್ ಬಟ್ ಅವು ಏನು ಬಾರಿ ಸೀದ ಬಾರಿ ಶೋಕ್ ಪಾರ್ ಬಾ ಜಾರ್ಲ ಖುಷಿ ಆಯ್ನ ದೇವಣ್ಣ ಅಕ್ಲ ಒಂಜಿ 2-3 ವರ್ಷೋಡು ಮೆಸ್ಟ್ ಮಡ್ಲಿಗೋಸ್ಕರ ಮಸ್ತ್ ಪ್ರಯತ್ನ ಮಲ್ದೇರು ಇಲ್ಲದಕ್ಲ ಬಾರಿ ಪ್ರಯತ್ನ ಮಲ್ದಿತ್ತೇರು ಈ ಸರ್ತಿ ಚಾಂಪಿಯನ್ ಆತೇರು ಅಕ್ಲಿಗೆ ಎಂಗ್ಲು ಅಭಿನಂದನೆ ಪಂಡು ದೇವಣ್ಣ ಒಂಜೇ ಟೀಮು ಎಪ್ಪಲ ಪ್ರಶಸ್ತಿ ಗೆನ್ನೊಂದಿತ್ತು ಬೊಕ್ಕೊಲಿ ಟೀಮ್ ಬರ್ನಾಗ ಕಾಂಪಿಟೇಷನ್ ಜಾಸ್ತಿ ಆನಾಗ ನಮಕ್ಲ ಒಂಚೂರು ಹಠ ಬರ್ಬ ನಮ್ಮಲ್ಲ ಇಂಪ್ರೂವ್ ಆವಡು ಮಸ್ತ್ ಟಫ್ ಕಾಂಪಿಟೇಷನ್ ಕೊಡ್ತೇರು ಬೊಕ್ಕ ಚಾಂಪಿಯನ್ಶಿಪ್ ಆತೇರು ಅಕ್ಲಿಗೆ ಅಭಿನಂದನೆ ಬಂತಾರೆ ತುಂಬದ ಸೀಸನ್ നല്ല ಟೈಮ್ ಉಂಟು ದಾರ ಪ್ರಸಿದ್ಧ ಉಲ್ಲರ್ ಸರ್ ದಾಲ ಇಜ್ಜಿ ಸೀಸನ್ ರೆಸ್ಟ್ ಡೇವಲ್ಲ ತಂಪುಡು ಇದು ಅಕ್ಲಿಗೆ ಬೈ ಬೊಕ್ಕ ಕುಡು ಕಳೆದು ಕೊರ್ಪುನ ತಂಪುಡು ಪಜೀರ್ ಪಾಡ್ನ ಅಂಚ ನಾನೈತೆ ಒಂತ ಸಮಯ ಬೋದು ದಪ್ಪರ ಶುರು ಮಲ್ಪೋಡು ಹಿಡಿದಕ್ಕ ಕೆಲವು ಚೇಂಜಸ್ ಇಲ್ಲ ಕೆಲವು ನಮ್ಮ ಅನಿವಾರ್ಯತೆ ಕೆಡು ಚೇಂಜಸ್ ಮಲ್ಪೋಡು ಆಗುಂಡು ಬಟ್ ಇನ್ನೇ ಜೋಡಿ ಚೇಂಜಸ್ ಮಲ್ಪೋಡೊಂದಿಲ್ಲ ಅಪಂಡ ಇರೆಗ್ ಕೆಲವರೆಗ್ ಚೇಂಜಸ್ ಬೋರ್ಡ್ ಆಗುಂಡು ಅಂಚ ಅಕ್ಲ ಚೇಂಜಸ್ ನಾಡೊಂದು ಹೋಪೇರು ಎಂಗುಲ್ ದಾಲ ಮಲ್ಪರ ಲಾಭಜಿ ಎಂಗುಲ್ ಅಪ್ಪಗ ಐಕೆ ತಯಾರಾದಿಪ್ಪಡು ದಯಪಂಡ ಒರಿ ಹೇಳ್ದೆ ಎಂಗ್ಲೆಡ್ದು ಆಪುಂಡು ಪಂಡ್ರ ಸಾಧ್ಯ ಇಜ್ಜಿ ಚೇಂಜಸ್ ಆಪುಂಡು ಅವು ಪುರ ಎಂಗಿನ ನ್ಯಾಚುರಲ್ ಜಗದ ನಿಯಮ ಐಕೆ ನಮ್ಮ ಹೊಂದಾಣಿಕೆ ಬೋರ್ಡ್ ಆಗುಂಡು ತೂಕ ಎಂಚಾಪುಂಡು ವಿ ಆರ್ ಹೋಪಿಂಗ್ ಫಾರ್ ದ ಬೆಸ್ಟ್ ನೆಕ್ಸ್ಟ್ ಇಯರ್ ಆಲ್ಸೋ ಮಸ್ತ್ ಕಾಂಬಿನೇಷನ್ ಮಲ್ತಾರೆ ಈ ಸರ್ತಿ ಬೇತೆ ಬೇತೆ ಅಂಡನಿಗ್ಲೆ ಮೆಡ್ಲೈನ್ ಮುಂದೆ ಜೋಡಿ ಅವನ್ ಎಂಗ್ಲಿಗೆ ದಾದನ ಅವಯವ ಜೋಡಿ ಬರುತ್ತನೆ ಯೋಗ ಇತ್ತು ಎಂಗ್ಲ ಕೆಲವು ಸರ್ತಿ ಆಪಜಿ ಒಮ್ಮೆ ಬೇತೆರು ವಾಡ್ನ ಎಂಗ್ಲಿಗೆ ಅಪ್ಪ ತೋಜುಂಡು ಒಂದೇನು ಅವೇನೇ ಇರ್ನ ಕಟ್ಟುತ್ತ ಅಲ್ಲಿ ಬಟ್ ಅವು ಪೂರ ಪಂಡ್ರಾಬ್ಜಿ ದೇವರನ್ನ ದೇವರ ಎಂಗ್ಲಿಗೆ ಎಂಚ ಆಶೀರ್ವಾದ ಮಲ್ಪೇರಾನಿ ಕಂಬಳ ಬಿದ್ದಾಡ್ನಾನಿ ಅಂಚ ಆಪುಂಡು ಎಂಗ್ಲ ಐಕದಲ್ಲ ಎಂಚನ ನಿರಾಸೆ ಆವಡುಂದಾಲ ಇಜ್ಜಿ ಎಡ್ಡೆ ಪಾರಣದ ಎಡ್ಡೆ ಮೆಡ್ಲ್ ಆಪುಂಡು ಜೊತೆ ಪಂಡ ಸರ್ತಿ ನಿಯರ್ ಕಂಬಳಡು ಎಡ್ಡೆ ರೇಸ್ ಮಲ್ದನು ಒಂದೇ ಜೋಡಿ ಅಪ್ಪಾಗ
ಫಸ್ಟ್ ಮೆಡ್ಲ್ ಆತಂದು ಅವೇ ಪುತ್ತೂರು ಕಂಬ್ಳಡ್ಲ ಟಾಪ್ ಟೈಮಿಂಗ್ ಮಲ್ದದ ಓಕೆ ಅಡ್ಡಪಾಲ ఇప్పుడు 11:37 ಸರ್ತಿ ಪಾರ್ದು ಆತ ಟೈಮಿಂಗ್ ಊಲ ಪಾರ್ದು ಅವೇ ಎಡ್ಡ ಟೈಮಿಂಗ್ ಪಾರಂಡ ಮೆಡ್ಲ್ ಮೆಟ್ಲ ಆಪೆ ಆಪುಂಡು ಟೈಮಿಂಗ್ ಕಮ್ಮಿ ಅಂಡ ಎಂಗ್ಲ ಮೆಡ್ಲ್ ಆತುಜಿ ಅಂಚ ಅದು ದಲ ಐಕ್ ದಲ ಬೇಜಾರ ಆರಿಜಿ ನೆಕ್ಸ್ಟ್ ಇಯರ್ ಪ್ರಯತ್ನ ಬರ್ಕಾನ್ ಒಂಜಿ ಒಂದೇ ಜೊತೆ ಮೂಜಿ ವರ್ಷ ನಲ್ಪ ಜಾಸ್ತಿ ಮೆಡ್ಲ್ ಮಲ್ತನ ವಾ ವಿಭಾಗ ಅಡ್ಲ ಇರ್ಲು ಇಜ್ಜಾನ್ ತೋಜು ಮೂಜಿ ವರ್ಷ ಒಂದೇ ಜೊತೆ ಅಂದ್ ಕಂಟಿನ್ಯೂಸ್ ದಯಮಂಡ ಹೊರ 2 ವರ್ಷ ಒಂಜಿ ಜೊತೆ ಪಾರ್ಬೇರ್ಲು ಉದಾಹರಣೆ ಈತ ರೀಸೆಂಟ್ಲಿ ಉದಾಹರಣೆ ಕೊಡ್ದಂಡ ನಂದಳಿಕೆ ಮೋಡೆಲ 3 ಕೋಟಿ ಕಾಟಿಲ್ಲ ಮಸ್ತ್ ಬಾರಿ ಮಲ್ಲ ಟೈಮಿಂಗ್ ಬಾರ್ದು ಮಸ್ತ್ ಮೆಡ್ಲ್ ಮಲ್ತು ಈ ಸರ್ತಿ ಸೀಸನ್ ಮುಟ್ಟ ಅಂದ್ 2 ವರ್ಷ ಟಾಪ್ ಟೈಮಿಂಗ್ ಪಾರ್ದು ಚಾಂಪಿಯನ್ ಚಾಂಪಿಯನ್ ಆದಿತ್ತಲ್ಲ ಹೈಯೆಸ್ಟ್ ಮೆಡಲ್ ಮಾಲ್ತಿತ್ತಂದು ಈ ಸರ್ತಿ ಅಂತ ಪರ್ಫಾರ್ಮೆನ್ಸ್ ಕಮ್ಮಿ ಆಂಡ್ ಅದು ಮಾತ ವಿಭಾಗ ನಾರದ ವಿಭಾಗ ಹೊಡಿತೆ ಈ ವರ್ಷ ಅಂತೂ ಕಂಟಿನ್ಯೂಸ್ ಒಂದೇ ಜೊತೆ ಮೆಡಲ್ ಮಾಲ್ತನಕ್ಕೆ ಬಾರಿ ಕಮ್ಮಿ ಅಂಚಾದ್ ಆಪುಜಿ ಎರ್ಲು ಲಾಯ್ಕ್ಲು ಸೆಟ್ ಆದ್ ಪಾರ್ದು ಒಂಜಿ 2 ವರ್ಷ ಜಾಸ್ತಿ ಬಣ್ಣ ಪಾರ್ಬ ಅಣ್ಣ ಈ ಸರ್ತಿ ಎಂಗ್ಲ ಒಂಜಿ ಪುಣ್ಯ ಮೂಜಿ ವರ್ಷ ಪಾರ್ಯ 42 ಮೆಡ್ಲು ಜೊತೆಟ್ಟೆ ಮಲ್ತ ಅದೊಂದು ಖುಷಿ ಮಕ್ಕಳು ಈ ಸತಿ ಅವೇ ಪರ್ಫಾರ್ಮೆನ್ಸ್ ಅಂತ ಕೊರವೇರನ್ನು ತೂಗೋಡು ಓವರ್ ಆಲ್ ಆದಿತ್ತೆ ಪೋಯಿ ಸರ್ತಿದ ಕಂಬಳ ಸೀಸನ್ ಒಂಜಿ ಸ್ಪರ್ಧೆದ ಬಗ್ಗೆ ನಿಖಿಲ ಅಡ್ಡಫಲ ವಿಭಾಗಡೆ ಈ ಸರ್ತಿ 10 ಜೊತೆ ಮುಟ್ಟಲ್ಲ 10 ಕಾಂಪಿಟೇಷನ್ ಕೊರ್ದು ಮೆಟ್ಲ ಮಲ್ತೊಂದು ಸರ್ ನಕ್ರೆ ಟ್ವಿನ್ಸ್ ಮೋರ್ಲದಕ್ಲು ಬೊಕ್ಕ ಮುಲ್ಕಿ ಅಂಗಾರಗುಡ್ಡೆ ನಿಕ್ಲಾಂಡ್ ಬೊಕ್ಕ ದೊಡ್ಡ ಗುತ್ತು ಪೋಳಿಯಾರು ಎಂಚೆತ್ತು ಓವರ್ ಆಲ್ ಅದೊಂಜಿ ಸೂಪರ್ ಅಂಡ ಮಾತ ವಿಭಾಗದಲ್ಲ ಪನ್ಪುಂಡು ಪ್ಲಸ್ ನಿಖಿಲ್ ಒಂಜಿ ವಿಭಾಗ ಅಡ್ಡಫಲ ವಿಭಾಗ ಪನ್ಪುಂಡ ಸ್ಪರ್ಧೆ ಮಾತ ವಿಭಾಗ ಪನ್ಪುಂಡ ಮೆಡ್ಲ್ ಪಟ್ಟುದು పోతుంది ಸರ್ತಿ ಮಸ್ತ್ ಮಾತೆರೆಲ್ಲ ತಿಕ್ಕದ ಬಲ್ಲದ ವಿಭಾಗಡು ಸುರುಕು ಕೊಳಕ್ಕೆನೆ ಡಾಮಿನೆನ್ಸ್ ಆಂಡ್ ಐದು ಬೊಕ್ಕ ಸಮಯ ಹಾಕ್ಲಿ ನಲ್ಲೂರು ಬಜೆಗಳಿದಾಕ್ಲೆಗಳ ಅಲ್ಪ ನಾಡು ಕೂಡ ನಲ್ಲೂರು ಬಜೆಗಳಿದಾಕ್ಲೆ ಮೆಡ್ಲ್ ಮಾಡ್ತಾರೆ 2 ಮೂಜಿ ಫಸ್ಟ್ ಮೆಡ್ಲ್ ಅಕ್ಲ ಮಾಡ್ತಾರೆ ಟೀಮ್ ಕಾಂಬಿನೇಷನ್ ಅಕ್ಲ ಮೆಡ್ಲ್ ಆಂಡ್ ಐದು ಬೊಕ್ಕ 2 ಮೂಜಿ ಕಮಲ ಹತ್ತೂರು ದಾಕ್ಲು ಟಾಪ್ ಪಾರ್ದು ಅಕ್ಲ ಮೆಡ್ಲ್ ಆಂಡ್ ಐದು ಬೊಕ್ಕ ನಂದಳಿಕೆ ಅಕ್ಲ ಲಾಸ್ಟ್ ಅಕ್ಲ ಮಸ್ತ್ ಫೈಟ್ ಕೊರಿಯರ್ ಚಾಂಪಿಯನ್ಶಿಪ್ ಬಳ್ಳದ ವಿಭಾಗ ಬೊಕ್ಕ ನಾರದ ವಿಭಾಗ ಅಂಚಿನಿ ಬೆರಂಗಾಲ್ ದಾಕ್ಲು ಎಡ್ಡೆ ಮೆಡ್ಲ್ ಮಲ್ತೇರು 2 ಮೂಜಿ ಎಡ್ಲೇನ್ ಪಾಡ್ದು 80 ಬಡಗ ಬೆಟ್ಟ ದಾಕ್ಲ ಒಂಜಿ ಮೂಜಿ 4 ಎರ್ಲೇನ್ ಕಾಂಬಿನೇಷನ್ಸ್ ಮಲ್ತೊಂದು ಮಾಣಿ ದಾಕ್ಲು ಚಾಂಪಿಯನ್ ಆಯ್ರು ಮಾಣಿ ಸುರುಡ್ದೆ ಮಾಣಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತಂದು ಸುರುಕಿ ಅಕ್ಲ ಪರ್ಫಾರ್ಮೆನ್ಸ್ ಗುಂಡು ಬಂಜರು ಬಂಗಾಡಿದ ಗುಂಡುನು ಪಾಡ್ದು ಕುಟ್ಟಿನೊಟ್ಟಿಗೆ ಪಾಡ್ದು ಮಸ್ತ್ ಮೆಡ್ಲ್ ಮಲ್ತೇರು ಅಕ್ಲು ಚಾಂಪಿಯನ್ ಲಾಯರ್ ಅಕ್ಲ ಒಂಜಿ ಬೇತೆ ಬೇತೆ ಎರ್ಲೇನ್ ಪಾಡ್ದು ಬೊಕ್ಕ ಚಾಂಪಿಯನ್ ಆಯ್ರು 80 ಬಡಗ ಬೆಟ್ಟು ಅಂಚನೆ ಬೋಳದ ಅಕ್ಲು ಮೆಡ್ಲ್ ಮಲ್ತೇರು ನೂಜಿ ಪಡೆದಕ್ಲೆ ಮೆಡ್ಲಾಂಡ್ ಪೆರಂಗಾಲ್ ದೇವ್ರನ್ನ ಪಾಡ್ದು ನೂಜಿ ಪಡೆದ ಮೆಡ್ಲಾಂಡ್ ಜನ್ನ ಎಂದು ಪಾಡ್ದು ಅಕ್ಲೆಲ್ಲ ಮೆಡ್ಲಾಂಡ್ ಅಂಚೆ ಸುಮಾರು ಈ ಸತಿ ಸುರು ಮೆಡ್ಲಾಂಡ್ ಅಕ್ಲೆ ಬಾರಿ ಮಾತ ಪಟ್ಟು ನಾ ಬಲ್ಲು ದೆಲ್ಲಿಡ್ ಮಾತ್ರ ಪೆರೋಡಿ ಫುಲ್ ಡಾಮಿನೆನ್ಸ್ ಪಂಡಾಗ ರಡ್ಡು ಜಾತಿ ಎಲ್ಲ ಬಾರಿ ಶೋಕ್ ಪಾರ್ನ ಇರ್ಲು ಲಾಸ್ಟ್ ಕೆಲವು ಪೆರೋಡಿಲ್ನ ಹಾಕದು ಎಡ್ಡ ಟೈಮಿಂಗ್ಸ್ 2 ಮೂಜಿ ಜೊತೆ ಬತ್ತ ಅಂದ್ ನಾರ್ದು ಎಲ್ಲಿಡ್ ಮುನಿಯಲ್ ದಕ್ನ ಡಾಮಿನೆನ್ಸ್ ಇತ್ತಂದು ಐಟ್ಲ ಲಾಸ್ಟ್ ಗಾನಾಗ ಉಳೆಪಾಡಿ ಅಕ್ಲ ದಿಪ್ಪು ಬೊಕ್ಕ ಸುಮಾರು ಒಂಜಿ 2 ಮೂಜಿ ಜೊತೆ ಬೋರ್ಕಟ್ಟೆ ಪುಚ್ಚೊಟ್ಟಿ ಅಕ್ಲು ಫೈಟ್ ಕೊರಿಯರ್ ಅಕ್ಲ ಮೆಡ್ಲ್ ಮಲ್ತೇರು ಅಡ್ಡಬಲ ಇಡ್ಲ ಅಂಚೆನಿ ಈ ಸತಿ ಒಂಜಿ ಹೈಯೆಸ್ಟ್ 16-13 ಜೊತೆ ಉಂಟು ಆತನು ಬೋಳಿಯಾರ್ ದಕ್ಲು ಸುರುಕು ಸುರುಕೊಂಜಿ ಜೊತೆ ಇತ್ತಂದು ಅದಕ್ಕೆ ಎ ಬಿ ಮಲ್ತೇರು ಟಾಪ್ ಪರ್ಫಾರ್ಮೆನ್ಸ್ ಇತ್ತು ಎಡ್ಡೆ ಎರಡು ಮಲ್ತಿತ್ತೇರು ಎಡ್ಡೆ ಎರ್ಲ ಎಂದೆತ್ತೊಂದು ಎಡ್ಡೆ ಅಂದ್ ಮೋಂತು ರಾಮೆ ಎಡ್ದಕ್ಕೆ ರುದ್ರ ಅಂದೆತ್ತೊಂದು ಎಡ್ಡೆ ಮೆಡ್ಲ್ ಮಲ್ತೇರು ಅದಕ್ಕೆ ಒಂಚೂರು ಅಕಲ್ನ ಮೋಂತು ಕೊಂಚೂರು ಆರೋಗ್ಯ ಸಮಸ್ಯೆ ಬರ್ತದ್ದು ಅಕಲ ಮೆಡ್ಲ್ ಕಮ್ಮಿ ಆಡು ಇದನ್ನ ಅಕಲ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಇತ್ತು ಎಡ್ದ ಬೊಕ್ಕ ನಕ್ರೆ ದಕ್ಲು ಅಕಲ್ ಅವರ ಅಗ್ಲಿನ ಮದ ಪರಿಚಿತ ಯಾಪಂಡ ಅಕಲ್ ಒಂಜಿ ಎಂಗ್ಲಿಗೆ ಅವರ ಎರು ಕೊರದು ಅಕಲ ತಾಟಿ ನಂದು ಬಾಬು ನೊಟ್ಟು ಒಂಜಿ ಕಮಲ ಗಿಡ ಅದ ಕುಡ್ಲ ಕಮಲಾಡು ಅದರ ಬಾಬು ನೊಟ್ಟು ಕೆಲವು ಇರ್ಲಿಕ್ಕೆ ಆತ ಪಾರ ಒಂಜೇ ಕಮಲಾಡು ಪಾದ್ ಆನ ನೆಕ್ ಆನ ಕೆಲವು ಬುದ್ಧಿಲ್ಲ ಇನ್ನು ತಡೆ ತೊಂದ್ರೆ ಅಕ್ಲೆಗ್ಲ ಆಪುಜಿ ಒಂಜೇ ಕಮಲಾಡ್ ಪರ್ಫಾರ್ಮೆನ್ಸ್ ಕೊರ ಆಪುಜಿ ಎಂಗ್ಲೆಗ್ಲ ಕಾಪುನಾಥ ಬೊಕ್ಕೊಂಜಿ 2 ಕಮಲ ಕಾಪುನಾಥ ಪೇಷನ್ಸ್ ಇಪ್ಪುಜಿ ಅಪ್ಪ ದೇಪನಪ್ಪ ಕರ್ಣೆ ಪಾರ್ಬೆ ಅಂಚ ಅವೇ ಕಟ್ಟಕಂದ್ ಇಪ್ಪುಡು ಅಂಚ ಎಂಗ್ಲೆಗ್ ಪರ್ಫಾರ್ಮೆನ್ಸ್ ಅಂತದ ಟೈಮಿಂಗ್ಸ್ ಕಮ್ಮಿ ಆಡ್ ನಕ್ಲ ದಕ್ಲ ಎಡ್ಡ ಫೈಟ್ ಮಲ್ತೇರು 2 ಮೆಡ್ಲ್ ಸೆಕೆಂಡ್ ಮೆಡ್ಲ್ ಮೂಜಿ 2 ಮೂಜಿ ಮಲ್ತೇರು ಅಕ್ಲ ಮೋರ್ಲ ದಕ್ಲ ಮಲ್ತೇರು ಅಕ್ಲ ಒಂಜಿ ಎಡ್ಡೆ ಇರ್ದೆ ತೊಂದೇರು ಮೆಡ್ಲ್ ಮಲ್ತೇರು ಕೊಡ್ಲಾಡಿ ದಕ್ಲೆ ಒಂಜಿ ಮೆಡ್ಲ್ ಅಕ್ಲ ಸುಮಾರು ದೂರದ ಬರ್ಪನ ಅಕ್ಲ ಕುಂದಾಪುರದ ಅಲ್ಪ ಎಡ್ಡೆ ಮೆಡ್ಲ್ ಸತಿ ಚಾಂಪಿಯನ್ ಆತ್ನ ಅಕ್ಲ ಅಂಚಿದ ಕಮಲೋಡು ಅಪರಾಧಿಕ ಕಮಲೋಡು ಚಾಂಪಿಯನ್ ಆದ್ ಇಂಚಿಡ್ಲ ಬತ್ತದ ಒಂಜಿ ಮೆಡ್ಲ್ ಮಲ್ತೇರು ಎಂಗ್ಲೊಟ್ಟು ಎಡ್ಡೆ ಬಾಂಧವ್ಯ ಜೀವನ ಕೊಡ್ಲಾಡಿ ರವಿರಾಜ್ ಶೆಟ್ರು ಅಕ್ಲ ಟೀಮ್ ಒಂದು ಮಹೇಶ್
ಅಕಲ್ ಪೂರ ಡಬಲ್ ಐಟ್ ಲೈಕ್ ಸರ್ತಿ ಸುರುಡು ಬಕ್ಕಲ ಅಲ್ಲಿ fight ಮಾತ ಇರ್ತದೆ ಅಂದ್ ಮಾತೆರ್ಲ ಒಂಜಿ ಪೋಯ ವರ್ಷ ಒಂಡ ಒಂಜಿ ಹೆಂಗ್ ಡಾಮಿನೆನ್ಸ್ ಇತ್ತದ ಮಾತೆರೆಗ್ಲ ಆ ಒಂಜಿ ಒಂಜ ನಾರಾವಿ ಈಜಿ ನನ್ನ ಬೋಳಾರವ ಅನ್ಪುನ ಈ ಸರ್ತಿ ಅಂಚ ಇಜ್ಜಿ ಏರ್ ಹಾಕುವ ಪಂಡ್ರ ಸಾಧ್ಯತೆ ಕರೆಕ್ಟ್ ಜಪನಾಗ ಪ್ರತಿ ಸುತ್ತಲ ಎಂಗ್ಲೆಗ್ ಪೋಡಿಕೆ ಏರ್ನೈದ್ರಲ್ಲ ಸೋಪು ಆಯ್ಗಳು లేకుండా ಕೆಲವು ಸತಿ ಪಂಡ್ರಾಬುಜಿ ಎಂಗ್ಲ ಏನ ಟೈಮಿಂಗ್ ಬಾರಿ ಕಮ್ಮಿ ಬರ್ಪುಂಡು ಅಂಡ ಎರು ದಂಡೆಗೆ ಬುಡು ಅನ್ನದು ಏರ್ನೈದ್ರಲ್ಲ ಸೋಪ ಅಂಡ ಎದುರು ದಕ್ಲೆಗ್ಲ ಪೋಡಿಗೆ ಏತೆ ಟಾಪ್ ಪಾರ್ನಲ್ಲ ಎಂಗ್ಲ ಸರಿ ಪಾರ್ನಲ್ಲ ಕಂಬ್ಯಾಕ್ ಆಪರ ಸಾಧ್ಯತೆ ಸಾಧ್ಯತೆ ಅಂದ್ ಏದು ಟೈಮಿಂಗ್ ಒಲ ಸರ್ತ ಪಾರ್ನಂದ ಏರಿಲ್ಲ ಎಂಗ್ಲ ಏರ್ಲೇನ ಹಾಕರ ಸಾಧ್ಯ ಜೀವನ ಭಾವನೆ ಅಕಲ್ಲೆಲ್ಲ ಇತ್ತು ಬಟ್ ಮೋಸ್ಟ್ ಆಫ್ ದ ಟೈಮ್ಸ್ ಎಂಗ್ಲ ಇರು ದಂಡೆಗೆ ಬಿಡುತ್ತೆ ಎಂಗ್ಲ ಸೋಪೇದಂಡು ಬಟ್ ಎನಿವೇ ಪತ್ರಡ್ ಮಾಡ್ಲಿ ಮಾಲ್ತದೆ ದಟ್ಸ್ ನಾಟ್ ವೆರಿ ಲೆಸ್ ಖಂಡಿತ ಎಂಗ್ಲ ಟೀಮ್ಗೂ ಖುಷಿ ಉಂಡು ತೂಕ ನೆಕ್ಸ್ಟ್ ಇಯರ್ ಎಂಚಾಪಣ ತೂಕ ಅಂದ್ ಅಂಚ ಈ ಟೀಮ್ ದ ಇಂದೆಂಚ ಆಯ್ತನ ಸರ್ ಪಂಡ ಫೀಲಿಂಗ್ಸ್ ಪಂಡೈತೆ ಪೋಷರ್ತಿ ಮುಗ್ಲು ಚಾಂಪಿಯನ್ಸ್ ಪಂಡ ಅಂಜು ಅನ್ಪ್ರೆಡಿಕ್ಟೇಬಲ್ ಜೋಡಿನ ಪನೊಲಿ ಮುಗ್ಲು ಪಂಡೈತೆ ಈ ಕಂಪ್ಲೇಟ್ ಪಾರಂಡ ಬರ್ಪಿ ಕಂಪ್ಲೇಟ್ ಒಂಜಿ ಜೂನಿಯರ್ಸ್ ಲೆಕ್ಕ ಪಾರ್ವೇರು ಅವೆರಡು ಕಂಪ್ಲೇಂಟ್ ಬುಕ್ ಭಯಂಕರದ ಒಂಜಿ ಎಕ್ಸ್ಪರ್ಟ್ ಇರ್ಲ ಲೆಕ್ಕ ಪಾರಂದಿತ್ತ ಮೆಡ್ಲ್ ಮಲ್ತೊಂದಿತ್ತೇರು ಅವರ ಫಸ್ಟ್ ರೌಂಡ್ ಡೇ ನಿಕ್ಲು ಪೋಯಿನೆಲ್ಲ ಉಂಟು ಟೀಮ್ ದಾಖಲ ಒಂಜಿ ಇಂದೆಂಚೇತನಪ್ಪಗ ಎಂಗ್ಲು ಮುಲ್ಪ ಏನು ಬುಡುಪುನ ಅಲ್ಪಲ ಒಂಚೂರು ಕೆಲಸ ಸತಿ ಚೇಂಜಸ್ ಮಲ್ಪೋಡ ಆಪೇದಂಡು ಮಾತೆರ್ಲ ಸಜೆಷನ್ಸ್ ಕೊರ್ಪೇರು ಎಂಗ್ಲೊಟ್ಟಿಗೆ ಇತ್ತೇರು ಓವೇ ರೀತಿದ ಬೇಜಾರಾವಡು ಸೋತುಂಡ ಬೇಜಾರಪ್ಪ ಸೋತನ ಖಂಡಿತ ಆಗ್ಲೇ ಬೇಜಾರ್ ಆಪೇದಂಡು ಬಟ್ ದಾದ ಬಂಡ ಎಂಗ್ಲೆಗ್ ಸೋಪುನ ಹಿಡಿದು ಟಫ್ ಫೈಟ್ ಕೊರೋಡು ಕಾಂಪಿಟೇಷನ್ ಸೋತಂದ ಬೇಜಾರ್ ಆಪುಜಿ ಬಟ್ ಕೆಲವು ಸತಿ ಎಂಗ್ಲಂಗ ದಂಡೆಗೆ ಬುಡ್ದೇ ಪೋಪೇದನ ಅಪ್ಪ ಬೇಜಾರ್ ಆಪೇದನ ಜವಣೆರೆ ಪೂರ ಬೇಜಾರ್ ಆಪೇದನ ಏರು ಮಲ್ಪುಗ ಬೇತೆ ಏರು ಮಲ್ಪುಗ ಅಂಡ್ ಆತ ಸುಲಭ ಎಂಗ್ಲೆ ಬಾಬುಗೆ ಏರು ಮಲ್ಪರ್ಲ ಬಾಬುಗಾಡ್ ಕರ್ನಾಗಾರ ಏರು ಮಲ್ಪರ್ಲ ಸಾಧ್ಯ ಇಜ್ಜಿ ಕೂಟಾಡ ಅಡ್ಡಪರಡಿ ಏರು ಮಲ್ಪರ ಏರೆಗ್ಲ ಸಾಧ್ಯ ಇಜ್ಜಿ ಮಸ್ತ್ ಬಂಗೋಂಡು ಮಾತೆರ್ಲೇನು ಬೇರೆ ಅಡ್ಡಬಲಡಿ ಏರು ಮಲ್ಪರ ಸುಲಭ ಆಯ್ಜಿಂದ ಅಡ್ಡಬಲಾಯಿ ಕೊರ್ಕ ಬಟ್ ಅಡ್ಡಬಲಡಿ ಏತೆ ಚಾಂಪಿಯನ್ ಇರ್ಲಿತ್ತಂಡ ಅಡ್ಡಬಲಡಿ ಏರು ಕಾಂಬಿನೇಷನ್ ಮಲ್ಪರ ಮಸ್ತ್ ಬಂಗೋಂಡು ಅವು ಅಡ್ಡಬಲಡಿ ಏರು ಕಟ್ಟದ ಹಾಕ್ಲಿ ಮಾತ್ರ ಗೊತ್ತು ಕೆಲವು ಸರ್ತಿ ಏತೆ ಚಾಂಪಿಯನ್ ಹಾಕ್ಲಿ ಆಯ್ನ ಕೂಡ ಅಡ್ಡಪಲಾಯಿ ಬುಡ್ದು போயிரு ದಯವಂಡಾಕ್ಲಿ ಅಡ್ಡಪಲಾಯಿ ಏರು ಮಲ್ಪರ ಆಯ್ಜಿ ಜವಣೆರ್ನ ಮಸ್ತ್ ಹಠ ಆಯ್ತಂದು ಒಂಜಿ ಕಂಬ್ಳಡ್ ಸೋತುಂಡಲ್ಲ ಬರ್ಪಿ ಕಂಬ್ಳ ಮಲ್ಪುಗ ಆಪುಂಡು ಆಯ್ಜಿಂಡದಲ್ಲ ಅದಲ್ಲ ಬಾರಿ ಪ್ರಪಂಚನೇ ಎಂಗ್ಲ ಮಿತ್ತು ಮೂರ್ ಲೆಕ್ಕದಲ್ಲ ಇತ್ತನವೆ ಏರೆಗೋ ಏತೋ ಮೆಡ್ಲೆ ಅವನ್ನೆಕ್ಲೆ ಉಳ್ಳೇರು ಪಾಪ ನಕ್ರದಾಕ್ಲಿ ABC 2-3 ಜೊತೆ ಏರು ಮಲ್ತದ ಅಕ್ಲೆ 3-4 ಮೆಡ್ಲ್ ಆಯ್ತು ಆಗ್ಲು ಆನ್ಲ ಪ್ರತಿ ಕಮ್ಲ ಏರುಕೊನ ಖಂಡಿತ ಅವೇ ಜೋಶುಡು ಬರ್ಪೇರು ಅವೇ ಜೋಶುಡು ಗಿಡದ ಪೋಪೇರು ಕುಸಿಟೆ ಪೋಪೇರು ಎಂಗಲ್ಲ ಅಂಚೇನೆ ಏರೆಗ್ಲಾಡು ಪಗೆ ಸತ್ತ ಓಡಾಡು ಅಂಚಿನ ಪುರ ದಾಲಜ್ಜಿ ಆಪುಂಡು ಐಕದಲ್ಲ ಟೀಮ್ ದಾಖಲ ಮಸ್ತ್ ಮಾತೆರ್ನ ಟೀಮ್ ಇತ್ತನ ಜವಣೆರ ತಂದೆ ಪಿದೆಂಗ್ಲಿ ಮಸ್ತ್ ಜನ ಸಪೋರ್ಟರ್ಸ್ ಉಳ್ಳೇರು ಬೆಂಬಲವಾದ ಉಳ್ಳೇರು ಸಂದೇಶ ರಾವಡು ಮೋಹಿತ್ ಅನೀಶ್ ಕುಮಾರ್ ಜೈನ್ರು ಅಂಚಿನ ಸುಮಾರು ಜನ ಉಳ್ಳೇರು ಎಂಕಲ್ ನಾವು ಊಡದಾಕ್ಲು ಪೂರ ಕರೆಕ್ಟ್ ಜೊತೆ ಜಿಲ್ಲ ಮಾತೆರ್ಲ ಗೊತ್ತದ ಎಂಜಿನ ಮಲ್ಪುನ ಹಚ್ಚಿದಾನ ಅದಾಗಿ ಮೆಡ್ಲ ಒಂದಿಜ್ಜಿ ಏರು ಬೇತೆ ಮಲ್ಪುಗನ ಏರು ತೋಲಿತ ಏರ್ಲ ಬೇತೆ ಮಲ್ಪುನ ಬರ್ಚಂದ್ ಬಟ್ ಏರು ಬೇತೆ ಮಲ್ಪುನ ನನಗ ಮುಂದೆ ಜೋಡಿ ಕೂಡ ಅಂಚಾರ ಈ ಸರ್ತಿ ಎಂಕುಲು ಒಬ್ಬ ಏರು ಕೊಂಜಿ ದುಡ್ಡು ಪಾಡ್ದು ಅನ್ಪಂಡ ಏರು ದೆತ್ತದು ದುಡ್ಡು ಪಾಡ್ದು ಬೊರ್ಚಿಂದಲ್ಲ ಎಂಗ್ಲೆಗ್ ಅಂಚಿನದಲ್ಲ ರಿಟರ್ನ್ ಮಾತಾಡಿ ಮೆಡ್ಲ ಆತಂಡ ಐಟೆ ಖುಷಿ ಇಲ್ಲ ಈ ಸರ್ತಿ ಒಂಜಿ ಕಂಬ್ಳಡ್ ಒಂಜಿ ನೆನಪು ದಿಪ್ಪುನಂಚಿನ ಒಂಜಿ ರೇಸ್ ಇಪ್ಪು ಅಥವಾ ನೆನಪು ದಿಪ್ಪುನಂಚಿನ ಮೆಡಲ್ ಗೋವು ಕಂಬ್ಳ ರೇಸ್ ಪಣ್ಣ ಎಂಗ್ಲ ಎಡ್ಡೆ ರೇಸ್ ಬತ್ತನ ಪುತ್ತೂರು ಹೈಯೆಸ್ಟ್ ಟೈಮಿಂಗ್ 11:37 ಪಾರ್ದು ಪ್ರಥಮ ಮೆಡ್ಲ್ ಆತ ಬಾರಿ ಕ್ಲೀನ್ ಪಾರ್ದೆ ಇರ್ಲ ಆಯ್ದು ಬೊಕ್ಕೊಂಜಿ ಈ ಸತ್ತ ಎಡ್ಡೆ ಕಂಬಳ ಎಡ್ಡೆ ಪಡ ಮಾತ್ರ ಎಡ್ಡೆನೆ ಕಂಬಳ ಈ ಸತಿ ಒಂತೆ ಬಾರಿ ಗೌಜಿ ಗಮ್ಮತ್ರ ಬಂದ ಕಂಬಳ ಬಣ್ಣ 50ನೇ ವರ್ಷದ ಕಂಬಳ ಐಕಳಬಹುದು ದೇವರಾಜ ಶೆಟ್ಟರ್ ಅಧ್ಯಕ್ಷರ ಕಂಬಳ ಅಂದ್ ಎಂಗಲ ಮಸ್ತ್ ಫ್ರೆಂಡ್ಸ್ ಉಳ್ಳೇರು ಮೋಹಿತೇರು ಶರತ್ತೇರು ಪೂರ ಮಸ್ತ್ ಫ್ರೆಂಡ್ಸ್ ಉಳ್ಳೇರು ಅಲ್ಪ ಒಂಜಿ ಆನಿಲ್ಲ ಎರ್ಲು ಬಾರಿ ಶೋಕ್ ಪಾರ್ದ ಕತ್ತಲೆ ಅಂಡ ಎಂಗ್ಲೆ ಒಂಚೂರು ಸಮಸ್ಯೆ ಆಪೇದ ಎರ್ಲೆಗೆ ಬಟ್ ಆ ಕತ್ತಲದ ಹೊರತುಡ್ಲ ಪಾರ್ದು ಎಡ್ಡೆ ಪಾರ್ದು ಪ್ರಥಮ ಮೆಡ್ಲ್ ಬರ್ತದ 50ನೇ ವರ್ಷದ ಐಕಳದ ಭಾವದ ಕಂಬಳ ಎಂಗ್ಲ ಸತ್ತದ ನೆನಪು ದೀಪದ ಕಂಬಳ ಬಣ್ಣ ಹೌದು ದಯಪಣ್ಣ ನಾನಿಂಜಿ ಬಾರಿ ಗೌಜಿ ಗಮ್ಮತ್ತುಗಳ ಕಂಬಳ ಬಾರಿ ಅರೇಂಜ್ಮೆಂಟ್ ಅವಡು ಒಂಚ ಅಲ್ಪ ಅರೇಂಜ್ಮೆಂಟ್ ಪೂರಲ್ಲ ಎಡ್ಡೆ ಇತ್ತದ ಅಲ್ಲ ಆತಿನ ಕಂಬಳ ಎಂಗ್ಲೆಗ್ ಒಂಜಿ ನೆನಪು ದೀಪನ ಕಂಬಳ ಮೋಸ್ಟ್ಲಿ ಐಕಳದ ನಿಕ್ಲೆಗ್ ಮೆಡ್ಲ್ ಆಂದಿತ್ತಂಡ 3 ವರ್ಷ ಮಿಸ್ 5 ವರ್ಷ ಆಡ್ಲ ಎಂಗ್ಲೆಗ್ ಒಂಜಿ ಫಸ್ಟ್ 2ನೇ ವರ್ಷ ಒಂಜಿ ಸೆಕೆಂಡ್ ಮೆಡ್ಲ್ ಆತನ JCBಲ ಬಾಬುಲ ಬೈಂದೂರು ಮಹೇಶ್ ಪೂಜಾರಿ ಬೈಂದೂರು ಮಹೇಶ್ ಪೂಜಾರಿ ಕಿಡಿಯಾದ ಸೆಕೆಂಡ್ ಮೆಡ್ಲ್ ಆದಿತ್ತನ ಐದೊಕ್ಕ ಎಂಗ್ಲು ಸುಮಾರು ಕಾಂಬಿನೇಷನ್ ಮಲ್ತ ಐಕಾಳ ಕಂಬಳಡ್
ವಾ ಕಾಂಬಿನೇಷನ್ ಬಂತಂದ್ರೆ ಎಂಗ್ಲಿಗೆ ಮೆಡ್ಲ್ ಆದಿತ್ತಿಜಿ ಈ ಸರ್ತಿ ಅಲ್ದ ಜಾಗದ ದೈವ ದೇವರನ ಒಂಜಿ ಆಶೀರ್ವಾದ ಎಂಗ್ಲಿಗೆ ಪ್ರಥಮ ಬಹುಮಾನ ಬರ್ರ 5ನೇ ವರ್ಷದ ಕಂಬಳಿಂಗ್ಲಿ ಪ್ರಥಮ ಬಹುಮಾನ ಬತ್ನ ಮಾತಾಡಿಲ್ಲ ಮಸ್ತ್ ಖುಷಿ ಆದ್ ಅವಳು ಮೆಡ್ಲೇ ಅಪ್ಪಜಿ ಒಂದು ಎಂಗ್ಲು ಅಡೆ ಪೋನಾಗ ಎಂಗ್ಲು ವಿಶ್ವಾಸನೇ ಬಿಡ್ದು ಪೋತ್ನಾಗ ಈ ಸರ್ತಿ ಎಂಗ್ಲು ದೇವಣ್ಣ ಸುರುಕು ಚಾನ್ಸ್ ಇಲ್ಲ ಅಂಚಿನ ದಾಲ ಪಾತಿತ್ತು ಬಟ್ ಆನೆ ರೇಸ್ ಡೆಡ್ಡೆ ಕಾಂಪಿಟೇಷನ್ ಡೆಡ್ಡೆ ಬಾರ್ದು ಮೆಡಲ್ ಆಡಿಂಗ್ಲಿಗೆ ಅಜಿತ್ ಎಂಗ್ಲಿಗೆ ಅಲ್ಪದ ಕಮಲ ಅದಿತ ನೆನಪು ದೀಪನ ಕಮಲ ಬಂದಿ ಮಸ್ತ್ ಸೊಲ್ಮೇಲು ಥ್ಯಾಂಕ್ ಯು ಈತ್ ಬರ್ತ ಪಾತಿರಿಯಾರು ಇದೇ ಬರ್ತದೆ ಎಂಗ್ಲು ಅಂಜಿ ಪ್ರೀತಿನ ಸ್ವೀಕರಿಸಿ ನಿಗ್ಲಿಕ್ಕಿಲ್ಲ ಮಸ್ತ್ ಥ್ಯಾಂಕ್ ಯು ನನ್ನತ್ ಮೆಡಲ್ ಆವಡು ಸರ್ ಬರ್ಪಿ ಸರ್ತಿ ಈರೆಗೆ ದಾದ ಪೂರ ಪ್ಲಾನ್ ಉಂಡು ಪೂರ ಸಕ್ಸಸ್ಫುಲ್ ಆವಡು ಥ್ಯಾಂಕ್ ಯು ಸೋ ಮಚ್ ಪಾತ್ರನಿಗೆ ಧನ್ಯವಾದ ಥ್ಯಾಂಕ್ ಯು ಮಾತಾ ವಾಯ್ಸ್ ಆಫ್ ಪುತ್ರದ ಕಮಲ ಅಭಿಮಾನಿಗಳಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅನ್ನೋದಲ್ಲ ಥ್ಯಾಂಕ್ ಯು ಸರ್